ಹಾಯ್ ಮಾತಿಗೆ ನಮಸ್ಕಾರ. ಕರಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಿಗ್ಲ ಸ್ವಾಗತ. ಯಾನು ಕಾಣದಿ ಜೆತ್ತೀನಿ ಗಂಟೆ ಹತ್ರ ಪದ್ರಡಾರೆ ಮೀರು ಫೋನ್ ಮಲ್ಪನಾಗ ನಿಂಗೆ ಎಚ್ಚರಿಕೆ ದಾಯಬಂಡ ಇತ್ತೆ ಯಾನು ನಾಟಕ ಪ್ರಾಕ್ಟೀಸ್ ಪೋಂದಿಲ್ಲ ಪಂಡೆಲ್ಲ ಪಂತನಿಗ್ಲಿ ಆಲ್ರೆಡಿ ಮಂಡಳಿದ ಪ್ರೋಗ್ರಾಮ್ ಉಂಡು ಅಂಚ ನಾಟಕ ಪ್ರಾಕ್ಟೀಸ್ ಉಂಡು ಅಲ್ಲಿ ತೆರೆದು ಬಂದಾಗನೇ ಹೊರಬಾರೆ 10 ಗಂಟೆ ಆಪಡು ಮೀದು ದೀಪದೀದು ಪುರಾನಾಗ 11 ಗಂಟೆ 11 ಜಪ್ಪುನಾಗ ಕಾಂಡೆ ಬೇಗ ಲಕ್ಕೊಡು ದಯಪಂಡ ಬಾಲೆ ಗುಂಜಿಮಿಟ್ಟು ಶಾಲೆ ಬರೋಡು ಮೀರು ಬೇಗ ಲಕ್ಕೇರನ ಎಂಕ್ ಲಕ್ಕೋಡೆ ಆಪುಂಡು ದಾಲಾಲ್ಪು ಲಕ್ಕಿಜ್ಜಿ ಅಂಜಾದು ಎಂಕ್ ಚೂರು ಒಂತೆ ಕುಂಟಾರ್ದದು ಮಸ್ತ್ ಸುಸ್ತಾಂಡು ಅಂಚ ಚೂರು ಜೆತ್ತೀನಿ ಇತ್ತೆ ಲಕ್ಕಿನಿ ಫೋನ್ ಮಲ್ಪನಾಗ ಈನಕ ನಾವುಡು ಒಂದು ಕೇನರೆ ಯಾನು ಅಡಿಗೆ ದಾಲ ಮಲ್ದಿಜಿ ಕಜಿಪ್ ಮಲ್ದಿಜಿ ನುಪ್ಪು ಮಲ್ದೆ ಬಾಲೆ ಹುಷಾರಾಯೆ ಮಾತೆಲ್ಲ ಕೇನೊಂತಾರೆ ಬಾಲೆಂಚೊಲ್ಲೆ ಅದು ಬಾಲೆ ಹುಷಾರಾಯೆ ಅಂಜ ಯಾನೇನು ಇತ್ತೆ ಬತ್ತಿನ ರೀಸನ್ ದಾದ ಬಂಡ ಎಂಕ್ ಕೋಡೆ ಕ್ಲೀನ್ ಮಲ್ಪನಾಗ ಎಂಕ್ ಕೊಂಚ ಆಟೋಗ್ರಾಫ್ ತಿಕ್ಕಂಡು ಒಂದು ಏನು ಆಟೋಗ್ರಾಫ್ ಬಂಡ ಏನ ಹಸ್ಬೆಂಡ್ನ ಎಂಗ್ ತೂದು ಮಸ್ತ್ ಖುಷಿ ಅಂಡು 10ನೇದು ಆಟೋಗ್ರಾಫ್ಗೆ ತುಲೆ ಎಂಚ ಉಂಡು ಮಲ್ನೆ ತುಲೆಗೆ ಏತು ಜಾಗ್ರತೆ ಬಂಡಾರ ನಾವು ವಸ್ತುದ ಮಿತ್ತು ಎನ್ನ ಆಟೋಗ್ರಾಫ್ ಒಡೆ ಪೋತುಂದಿಜಿ ಅಲ್ಲ 10ನೇದು ವರ್ಷ ತಂಡರೆಗ್ ಆಟೋಗ್ರಾಫ್ ತುಲೆ ಎಂಕ್ ನಿಜವಾದ ಯಾನು ಪ್ರತಿಯೊಂದು ವರ್ಡ್ಲ ಓದುದೆ ನೆಟ್ಟ ಕೋಡೆ ತಿಕ್ನಿಡ್ದಿಂಚ ಪ್ರತಿಯೊಂದು ವರ್ಡ್ಲ ಓದುದೆ ಎಂಗ್ ಮಸ್ತ್ ಖುಷಿ ಒಂದುಂಡು ನಿಜವಾದ ತುಲೆ ರಾಜ್ ಅಂದು ಬರೆತಿನ ಮಸ್ತ್ ಲಾಯ್ಕೊಂಡು ಆಟೋಗ್ರಾಫ್ ನಿನ್ನಾಗ ನಮ್ಮನ SLC PUC ನೆನಪಾಪುಡು ಆ ಟೈಮಡು ನಮ್ಮ ಫ್ರೆಂಡ್ಸ್ನಾಗ್ಲಿಗೆ ಆಡು ಪ್ರತಿಯೊರಿಯಾಗಲ ನಮ್ಮ ಆಟೋಗ್ರಾಫ್ ಬರ್ಯಾರ ಗೊರಪ್ಪ ಮಸ್ತ್ ಅವು ಎನ್ನಾಗ ಈ ಆಟೋಗ್ರಾಫ್ ತಿಕ್ಕನಾಗ ಹಿಂಗೆ ಆಯ್ನಾತು ಬೇಜರಾಂಡು ಸುಮಾರು ಬೇಜರಾಂಡು ಅಣ್ಣ ಹಸ್ಬೆಂಡ್ ಮುಖಾಂತರ ಹಿಂಗೊಂಜಿ ಆಟೋಗ್ರಾಫ್ ತೂಪಿನ ಪಂಡ ನೆಟ್ಟು ಕೆಲವು ಒಂಜಿ ಓದುದು ಬಂತಾನು ಕಾಮಿಡಿದ ಮೂಲೊಂಜಿ ನಾನು ಓಪನ್ ಮನ್ಪುನಾಗನೆ ತಿಕ್ಕಂಟುಲೆ ಎನ್ನ ಹಸ್ಬೆಂಡ್ಗೆ ಅಶ್ವಿನಿ ಪಂಪಿನ ಪೊಣ್ಣು ಬರ್ತೀನಿ ನನ್ನ ಹಸ್ಬೆಂಡ್ಲ ಬರ್ತೇನೆ ಮೈ ಡಿಯರ್ ಬಲೆ ಇರ್ಮನೆ ಆಟೋಗ್ರಾಫ್ ಓದೊಂದಿಲ್ಲ ಮೈ ಡಿಯರ್ ಬ್ರದರ್ ರಾಜೇಶ್ ಅಂದು ಕಷ್ಟ ಬಂದಾಗ ಕುಗ್ಗದೆ ಸುಖ ಬಂದಾಗ ಹಿಗ್ಗದೆ ನಗು ನಗುತ್ತಾ ಇರೆಂದು ಹಾರೈಸುವ ಎಂದೆಂದು ನೆನಪಿರಲಿ ರಾಜೇಶ್ ಅಶ್ವಿನಿಂದು ಬರ್ದೇರು ತುಲೆ ಎನ್ನ ಕುದಾರ್ದಾನೆ ಇದ್ದಿ ಬರ್ತೀನಿ ಬಟ್ ಯಾನು ವೈಫ್ ಆದಾರೆಗೆ ತಿಕ್ಕದೆ ಅವು ಅಶ್ವಿನಿ ಅತ್ತು ಯಾನು ಏತೇನೆ ಅಂಚೆ ಖಾಲಿ ಜಾಗೊಂಡು ನೆಟ್ಟು ಯಾನು ಫಿಲ್ಮಲ್ಲಿ ಕೊಡ್ದು ಅದಾಂಡಲ್ಲ ಪಿರೋಜಿದುಲೆ ಅರಣ್ಯಲ್ಲಿ ಬಿದ್ದರೂ ಚಿರಂಜೀವಿಯಾಗಿ ಬಾಳೊಂದು ಮಾಯಿ ನಿನ್ನ ಪ್ರೀತಿಯ ಏನಿಯೇ ಸಾ ಅಂತ ಬರಿತೀರಿ ಸೈನ್ ಮಾಡ್ತೀನಿ ಹಾಕಲು ಅಂಡ್ SA ಮಾತ್ರ ಉಂಡು ನೆಟ್ಟು ಎಂಕ್ ಆಟೋಗ್ರಾಫ್ ಓದಿನಾಗ ಮಸ್ತ್ ಖುಷಿ ಅಂಡ್ ಖಂಡಿತ ನಿಕ್ಲೆಗ್ಲ ಆಟೋಗ್ರಾಫ್ ಇತ್ತನ ನಿಕ್ಲ ಇಲ್ಲಲ್ಲ ಇಂಚಿನ ಆಟೋಗ್ರಾಫ್ ಇತ್ತನ ಕಮೆಂಟ್ ಮಾಡ್ಲಿ ಓಕೆ ಏರೆಗ್ಲ ಆಟೋಗ್ರಾಫ್ ಯಾನು ಓದೋಡು ಫುಲ್ ಓದೋಡು ಇತ್ತಂಡ ಖಂಡಿತ ಕಮೆಂಟ್ ಮೂಲಕ ಪಲ್ಲೆ ಹಸ್ಬೆಂಡ್ ಬರ್ತೇನೆ ನಾನು ಏನಕ್ಕಂತಾರೆ ಕಜಿಪುಗು ಅತ್ತು ಇತ್ತೆ ಮಧ್ಯಾಹ್ನ ಬೈಯಾಗ ಮೀನು ಕಂತೀರಿಗೆ ಓ ಮೀನು ಓ ಫ್ರೈಯಾ ಡಿಸ್ಕೋ ಮೀನು ಕಂತೀರಿಗೆ ಫ್ರೈ ಮಲ್ಪೋಡ್ಗೆ ಮಧ್ಯಾಹ್ನ ಏನಂತಾರೆ ದಾಲ್ ಸಾರ್ಲ ರಡ್ಡು ಕಬಾಬ್ಲ ಕಂತೀರಿ ಎಂಕೆ ರಡ್ಡು ಕಬಾಬು ದಾಯಪಂಡ ಅತ್ತೆ ಹಿಂಗೇತಾ ಎಂಕೆ ಕಬಾಬ್ಗೆ ದಾಯಪಂಡ ಅರೆಗ್ ಇನಿ ನಾಟಕ ಒಂಚೂರು ಕೆಲವರು ರಜೆ ಟುಲ್ಲಿ ರಂಜ ಪೋಪೀರು ಪಂಡ ಬೇಗ ಕೈದಾವು ಬಂದಿನ ಹೋಪುಡು ಅರೆಗೆ ಕಂದಿಜೇರು ಕಟೀಲು ಪೋಯರೆ ಉಂಡೊಂದು ಯಾರು ಬಂಡೆ ಸಾಧ್ಯನೇ ಇಜ್ಜಿ ನಾಟಕ ಅಂಚ ಒಂಜಿ 2 ಜನ ಪೋಂಡಲ ನಾಟಕ ಪ್ರಾಕ್ಟೀಸ್ ಇಪ್ಪುಂಡು ಅಂಚದು ಪೋರ ಆಪುಜಿದ್ ಬಂತೆ ಅಂಡಲ ಅರೆಗ್ ತುಲೆ ಯಾರು ಎಂಕ್ 2 ಪೀಸ್ ಕಬಾಬ್ ಪತ್ತ ಇದ್ದಾರೆ ದಾಲ್ ಸಾರು ಉಂಪೇರಿಗೆ ನಾನು ಒಣಸ್ ಮಲ್ಪುನು ಯಾನು ಡಿಸ್ಕೋ ಮೀನು ಮಲ್ಪರೆಂಡು ಮಲ್ತದೆ ಯಾನು ಮಸಾಲೆ ಈಗ ರೆಡಿ ಮಲ್ತೀಪೆ 5 ಬೊಕ್ಕೆ ನಿಕ್ಲಿಗೆ ತಿಕ್ವೆ ಬಯ್ಯ ಮೂಜರೆ ಕರಿಂಡು ಬಾಳೆಹಣ್ಣು ತೊಂಬರ್ಪೇರು ಬಾಳೆಹಣ್ಣು ಮೇರ್ಲೆ ತೊಂಬರ್ಪೇರು ಬಾಳೆಹಣ್ಣು ಮೇರ್ಲೆ ತೊಂಬರ್ಪೇರು ಯಾನು ಮೀನು ಪೂರ ಮಲ್ತಿದ್ದಾತನ ಮೀನ್ದ ವೀಡಿಯೋ ಮೀನು ಕ್ಲೀನ್ ಮಲ್ಪನ ವೀಡಿಯೋ ಯಾನು ಶೇರ್ ಯಾನು ವೀಡಿಯೋ ಮಲ್ತಿದ್ದೆ
ವಿಡಿಯೋ ಮಲ್ತೀನಿ ಬಂಡ ಖಾಲಿ ಮೊಬೈಲ್ ತಿಕ್ಕಾದಿನಿ ಮಾತ್ರ ಆಯ್ನ ಬಟನ್ ಆನ್ ಮಲ್ದಿಜಿ ಅಂಚದು ವಿಡಿಯೋ ಬತ್ತಿಜಿ ಸಾರಿ ಅಂಚ ಮೀನು ಮಲ್ತದ್ದು ಫ್ರಿಜ್ ಇರ್ದಿತ್ತೆ ನಾನು ಆಯ್ನ ಐಕ ಮಸಾಲೆ ಪಾಡೋಡು ಮಸಾಲೆ ಪಂಡ ಯಾನ್ ಇನ್ನು ಕಡೆದು ಪಾಡೊಂದು ಇಜ್ಜಿ ನಾಲ್ ಮೀಲು ಪುನ ಐಕ ದೇ ಕಡೆದು ಪಾಡು ಬಂದು ಯಾನ್ ಸಿಂಪಲ್ ಅದೊಂಜಿ ಮಸಾಲೆ ಮಲ್ತೊಂದುಲ್ಲೆ ಇತ್ತೆ ಫಸ್ಟ್ ನಮ್ಮ ಚಾದೇಕ ಚಾಕ ಹಸ್ಬೆಂಡ್ ತಿಂಡಿ ಕನಪೆ ಪಂಡೇದು ಅಂಚ ಅದು ಫಸ್ಟ್ ಯಾನ್ ಚಾದಿ ಒಂದುಲ್ಲೆ ಯಾನ್ ಸಿಂಪಲ್ ಅದು ಮಲ್ತೊಂದುಲ್ಲೆ ಮಸಾಲೆ ಒಂತೆ ಮುಂಚದ ಪೊಡಿ ಬೊಕ್ಕ ಒಂತೆ ಮುಂಚದ ಪೊಡಿ ಬೊಕ್ಕ ಒಂತೆ ಪುಲಿ ಪುಂಟದ ಪಡೊಂದುಲ್ಲೆ ಒಂತೆ ಉಪ್ಪು ಒಂತೆ ಮಂಜಲ್ ಈತೆ ಪಡೊಂದುಲ್ಲೆ ಬೆತ್ತ ದಾಲ ಆ್ಯಡ್ ಮಲ್ತೊಂದಿಜ್ಜಿ ಅದೇ ಪಡ ನಾಲಿಪ್ಪುನು ಅಂಚದ ಬತ್ತೆ ಬಾಲೆ ಈತೆ ಸಾಮಾನು ಪಡೊಂದುಲ್ಲೆ ಆಯ್ನ ಕಮ್ ಇಡೆ ಬೆಲೆ ಇದೇ ಬೆಲೆ ತೊಂದುಲ್ಲೆ ಅಮ್ಮ ಹೋಲರಿಂದ What? Come here. Hi, Gahan. Tule na magan bore pande maltade enga. Sari iddu. Appa en challa? Iran kero ditteri anda? Tulage. Hi balle. En chade jara pura kame ade. Ha? Tanne. ಏನಕ್ಕಂತಾರೆ ಇದಾಗಲ್ಲ ಡೈಲಾಗ್ ಮುಂಜಾಯ್ತ ನಿಮ್ಮ ದಾದಾ ಏನಕ್ಕಂತಾರೆ ಗೋಲಿ ಬಜೆ ಪೈ ಬಡ ಗೋಲಿ ಬಜೆ ಎಂಚ ತಿಳಿದಂತೇಳಿ ಚಾ ಮಲ್ತದ ಬೊಕ್ಕ ಯಾನ ಮಸಾಲೆ ಆ್ಯಡ್ ಮಾಡ್ಬೇಕು ತುಳಿ ಎಲ್ಲಿಲ್ಲ ಮೀಲ ಎಲ್ಲಿಲ್ಲ ಬೊಕ್ಕ ನಾಲಿಪುನು ಐಕ್ ನಮ್ಮ ಕಡಿದ ಆತು ಮುಂಚೆ ಅವು ಸಾಮಾನು ಪ್ರವಾಡ್ನೆಕ್ ಒಂಚೂರು ಸಿಂಪಲ್ ಅದು ಮಲ್ಪುಗಂದೆ ಅಂಚ ಚಾಪುರ ಆಡೆ ಬೊಕ್ಯಾನಿಕ್ಲೆಗ್ ತಿಕ್ಕುವೆ ಬಾಲೆ ಶಾಲೆಡ್ ಬತ್ತಿಲ್ಲ ಕನೆ ಯಾನ ಈಗ ಚಾ ದಿತ್ ಕುರಿಯ ಚಾಕ್ ಬಾಲೆಗ್ ಮಸಾಲೆ ದೋಸೆ ಕಂದಿತ್ತೇರು ಹೆಂಗ್ ಗೋಲಿ ಬಜ್ಜೆ ಕಂದಿತ್ತೇರು ಅಂಚ ಹಿಂಗುಲ್ ಟಿ ವಿ ತೂದು ಚಾನ್ ಎಂಜಾಯ್ ಮಲ್ತದಲ್ಲ ಮಸಾಲೆ ಪೂರ ರೆಡಿ ಆತಂಡ ಯಾನ್ ನೆಕ್ಕೊಂಚೂರು ಮುಂಚದೊಡಿ ಮಂಜಲ್ ಉಪ್ಪು ಬೊಕ ಒಂತೆ ಪುಳಿ ಪುಂಟದ ಪಾಡ್ಯೆ ಐತೊಟ್ಟಿಗೆ ಯಾನೊಂಚೂರು ಸುಕ್ಕದ ಪುಡಿ ಮಸಾಲೆ ಎತ್ತನ ಇಲ್ಲ ಪಾಡ್ಯೆ ತುಕ ಟೇಸ್ಟ್ ಎಂಚಾಪುಂಡು ನಿಜವಾದ ನಾನು ಫಸ್ಟ್ ಟೈಮ್ ಮಾಡ್ಕೊಂಡು ಸುಕ್ಕದ ಪುಡಿ ತುಕ ಎಂಚಾಪುಂಡು ರುಚಿ ತುಯೆ ಲಾಯ್ಕೊಂಡು ನಾನು ಬೇಯ್ನ ಗೊತ್ತಾವಡು ಎಂಚೊಂದು ಸುಕ್ಕದ ಪುಡಿದ ಮಸಾಲೆ ಲಾಯ್ಕೊಂಡು ಐಕೋಸ್ಕರ ಏನು ತೂಕ ಇಂಚ ಆ್ಯಡ್ ಪಡ ಖಾಲಿ ಮುಂಚಿದೊಡಿಂದೆ ಪಾಂಡ ಒಂದು ಖಾರ ಜಾಸ್ತಿ ಹಾಕೊಂಡು ಐಕ್ ಒಂಚೂರು ಮಿಕ್ಸ್ ಮಲ್ತು ಪಾಂಡ ಬಾಲೆಗ್ಲು ಒಂಚೂರು ತಿಂದ್ರೆ ಹಾಕೊಂಡು ಬಂದು ಯಾನು ಐಕ್ ಒಂಚೂರು ಸುಕ್ಕದ ಮಸಾಲೆನ ಆ್ಯಡ್ ಮಾಡ್ತೀನಿ ನನ್ನ ಟೊಮೆಟೊ ಸಾರು ಅವಳು ಟೊಮೆಟೊ ಸಾರು ಪೂರ ಆದಿ ಅನ್ನಿಕ್ಲೆಗ್ ಮೀನು ಫ್ರೈ ಅನ್ನಗ ತಿಕ್ವೆ ನಾಟಕ ಪ್ರಾಕ್ಟೀಸ್ ಅದು ಬಂದಾಗ ಜೋರು ಬಡ ಒಂದಿತ್ತು ಅಂಜ ಹಸ್ಬೆಂಡ್ ಪಂಡ್ಯಾನ ಒಂದು ತೆತ್ತಿಗೆ ತೊಲ್ಲೆ ಅಂದೆ ಅಂಜ ಬೇಪಾದನ ತೆತ್ತಿಗೆ ತೊಂದುಲ್ಲೇರು ಅಬ್ಬೋ ನಿನಗೆ ಇಷ್ಟನಾದೈತಿ ಬಾಲೆ ಮೀನು ಕೋರಿ ಅವುಲ ತಿನ್ಪುಜೆ ತೆತ್ತಿ ಒಂಜಿ ತಿನ್ಪೆ ಆಯ್ಕೆ ಆಯ್ಗೋಸ್ಕರ ಇನ್ನು ಮೀನು ಡೌಟ್ ಆಯ್ತು ತಿನ್ಪು ಆಯ್ಗೋಸ್ಕರ ತೆತ್ತಿಗೆ ತೊನ್ನಿ ಮಾಮಿ ಬನ್ನಾಗ ತೌತೆದ ಕಜ್ಬು ಕೊರಿಯರು ಅನ್ನ ಟಿಫಿನ್ ಬರೋ ಮೂಲೆ ಉಂಟು ಓಪನ್ ಮಾಡ್ತಾರೆ ತೌತೆಲ್ಲ ಬದಂಗಿಲ್ಲಗೆ ಅಂಚ ನನ್ನ ಹಸ್ಬೆಂಡ್ಗೋಸ್ಕರ ಅಂತೀನಿ ಯಾರಿಗೆ ವೆಜ್ ಪಂಡ ಮಸ್ತ್ ಇಷ್ಟ ಅಂಚ ಮಲ್ದೇನು ಟೊಮೆಟೊ ಸಾರು ಐಕೆ ಒಗ್ಗರಣೆ ಗುರ್ತಿಜಿ ಒಗ್ಗರಣೆ ನಾನೇ ಗುರ್ತಿಜಿ ಬಣ್ಣ ಒಗ್ಗರಣೆದ ನಮ್ಮ ಬೇವ್ರ ತಪ್ಪುಂಡತೆ ನಮ್ಮ ಎಂಕ್ ಅಲ್ಪಡ್ಕ ನೋಡು ಒನ್ನ ನಾಲ್ಕು ಇಲ್ಲ ಅಂತ ಎಂಗೈತ ನೆನಪೇಜಿ ನಾಟಕದ ನೆಟ್ಟು
ಅಂಚ ಇಲ್ಲಗೆ ಹೋನಾಗ ಗಂಟೆ ಏನು ಮಾತನು ಅಂಚ ಅದು ರಾತ್ರಿ ಬೇವ್ರೆ ಕೊಯ್ಯರ ಬಲ್ಲಿಗೆ ಅದಕ್ಕೋಸ್ಕರ ಮಾಮಿ ಕಜಿಬ್ ಕೊಯ್ಯರು ಟೊಮೆಟೊ ಸಾರು ಉಂಡು ಅಂಚೇನೆ ತೇರ್ದು ಟೊಮೆಟೊ ಸಾರಿಗಿದ್ದ ಡಿಮ್ಯಾಂಡ್ ಇಜ್ಜಿ ಅಪ್ಪ ನಮ್ಮ ಮೀನು ಫ್ರೈ ಮಾಡ್ಬೇಕ ಮೀನು ಫ್ರೈಕ್ ದಿಯೆ ಕೆಲವರಿಗೆ ಹಾಯ್ ಪಂಡ್ರೆತ್ತನ ಪನ್ಕ ಸವಿತಾ ಮೇಲ್ ಮೆಸೇಜ್ ಮಾಡಿದ್ರು ಇನ್ನ ವಿಡಿಯೋ ಪೂರ ತೂಪೆ ಹಾಯ್ ಮಲ್ಪುಲೆ ಅಕ್ಕ ಬಂದೇರು ಹಾಯ್ ಸಿಸ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೇನ ವಿಡಿಯೋ ಪೂರ ತೋನಿಕ್ಲೆ ಅಕ್ಷಿತಾ ಶೆಟ್ಟಿ ನೈಸ್ ಬ್ಲಾಗ್ ಅಕ್ಕ ಅವಿನಾಶ್ ಅರೆಗ್ ಹಾಯ್ ಪಲ್ಲೆ ಅಕ್ಕ ಬಂದೇರು ಹಾಯ್ ಅವಿನಾಶ್ ಎಂಚೊಲ್ಲರು ಇರೇಗ್ ಒಂಜಿ ನಮಸ್ಕಾರ ಎಂಕ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಪರವಾದ ಫಿಶ್ ತಿರ್ಗಲ್ವಾಡ ಪ್ರಮೀಳಾ ಪೂಜಾರಿ ಮೇರ್ ಎನ್ನ ಮಗಲು ಪ್ರತೀಕ್ಷಾ ಬಾಬಾಗ ಹಾಯ್ ಪಲ್ನೆ ಸಿಸ್ ಅಲೆಗ್ ಈರ್ ಪಾತೆರ್ನ ಕೇನೇರ ಮಸ್ತ್ ಖುಷಿ ಆಪುಂಗೆ ಈರ್ ಪಾತೆರ್ನ ಕೇನೇರೆ ಬ್ಲಾಗ್ಸ್ ಡೈಲಿ ತೂಪುಲು ಸ್ಕೂಲ್ ಬರ್ತದ ಬಂತೇರು ಥ್ಯಾಂಕ್ ಯು ಸೋ ಮಚ್ ಬಾಬಾ ಪ್ರತೀಕ್ಷಾ ಹಾಯ್ ಪ್ರತೀಕ್ಷಾ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ಸ್ ನೀರು ಸ್ಕೂಲ್ ಹಿಡಿದು ಬತ್ತದ ತೂಪರ್ ಬಂದಾಗ ಹಿಂಗೆ ಮಸ್ತ್ ಖುಷಿ ಆಯ್ತು ದಯಪಂಡೆ ಆಲ್ಮೋಸ್ಟ್ ಸಬ್ಸ್ಕ್ರೈಬರ್ಸ್ ನಮಗೆ ಪೂರ ಜೋಕುಲೆ ಅಂಚದು ಥ್ಯಾಂಕ್ ಯು ಸೋ ಮಚ್ ಸರ್ಪ್ರೈಸ್ಡ್ ಬಬಲ್ ಟೀ ನುಂಡು ಹಾಯ್ ಅಕ್ಕ ಎನ್ನ ಪುದರ್ ಶಾಂಭವಿ ನೆಕ್ಸ್ಟ್ ವ್ಲಾಗ್ ಹಾಯ್ ಪಂಟ ಬಂತೀರ ಹಾಯ್ ಶಾಂಭವಿ ಎಂಚೋಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಚೇನೆನ್ನ ವ್ಲಾಗ್ಸನ್ನು ನೀವು ತೋಂದಿಪ್ಲೆ ಆಯ್ನ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಲ್ಪಲಿಕ್ಕೆ ಯೂಸರ್ ನೇಮ್ ಎನ್ನ ಹಸ್ಬೆಂಡ್ನ ಬರ್ತ್ಡೇ 25th ಫೆಬ್ರವರಿಗೆ ಅರೆಗೆ ವಿಶ್ ಮಲ್ಪುಡು ಬಂತೇರು ಕುದರ್ ಹರ್ಷಿತ್ಗೆ ಹಾಯ್ ಹರ್ಷಿತ್ ಅಣ್ಣ ಎಂಚೊಲ್ಲರ್ ವಿಶ್ ಯು ಹ್ಯಾಪಿ ಬರ್ಡೇ ಈರ್ ನೆನೆ ದಿನ ಕಾರ್ಯ ಪೂರ ಈಡೇರಡ್ ಬಂದ್ಯಾನ ಹಾರೈಸಾವೆ ವನಿತಾ ಎಂ ಅರ್ನ ರಡ್ ಜೋಕುಲ್ಗೆ ಪವನುಲ ಪ್ರಾಗ್ಯಲ ಆಕ್ಲ ಪುದರ್ ಆಕುಲು ಎನ್ನ ವ್ಲಾಗ್ಸ್ ಡೈಲಿ ತುಪ್ಪರಿಗೆ ನಾ ಹಾಯ್ಕೋಸ್ಕರ ಕಾತೊಂದುಲ್ಲೆರಿಗೆ ಹಾಯ್ ಹಾಯ್ ಪವನ್ ಬುಕ್ಕ ಪ್ರಾಗ್ಯ ನಿಕ್ಲೆಗ ನಿಮ್ಮ ಬಿಗ್ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಂಕ್ ಎನ್ನ ವ್ಲಾಗ್ಸ್ ನಿಗಲು ತೂದು ಕಮೆಂಟ್ ಮಾಡಿನೇಕ್ ನಲ್ಲಾತ್ ನಿಗಲು ಎನ್ನ ವ್ಲಾಗ್ಸ್ ತೂದು ಆಯ್ನಾತ್ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಆಶಾ ಮೇರ್ ಒಂಜಿ ಹಾಯ್ ಪಂಡ್ರೆ ಬಂತೇರು ಆಶಾ ಮೇರ್ ಇಂಕ್ ಏನು ಸ್ಟಾರ್ಟಿಂಗ್ ಸ್ಟಾರ್ಟ್ ಮಾಡ್ದೆ ಅಪ್ಪ ಆನಿರ್ದಿಂಚ ಇಂಕ್ ಮೆಸೇಜ್ ಮಾಡ್ಕೊಂಡುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಆಶಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಆಶಕ್ಕ ಇರೇಗ ಮಲ್ಲ ಬಿಗ್ ಹಾಯ್ ಇರೇಗ ಬಿಗ್ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚೇನೆ ಏಪಲ ಈರ್ ಎನ್ನಿನ ಪೂರ ಕನಸು ನನ್ಸಾಡು ಈರೆಗೊಂಜಿ ಇರ್ನ ನನ್ನದ ಜೀವನ ಏಪಲ ಖುಷಿ ಟಿಪ್ಪಡು ನನ್ನದ ಜರ್ನಿ ಏಪಲ ಒಂಜಿ ಖುಷಿಯಾದಿಪ್ಪಡು ಪಂಡ್ಯಾನ್ ಹಾರೈಸಾವೆ ದೇವೇರೆ ಇರ್ನ ದಾದ ಪೂರ ಕನಸು ಒಂದು ಪೂರ ನನಸ್ ಮಲ್ಪಡು ಬಂದ ಏನು ಹಾರೈಸಾವೆ ಟರ್ನ್ ಮಲ್ಬುಗ ಎನ್ನ ಹಸ್ಬೆಂಡಿಗೆ ಮಸ್ತ್ ಖರ್ಚಿಂದಲ್ಲ ಎಡ್ಡೆ ಆಪುಜಿಗೆ ತಿನ್ಯಾರ ಎಂಕ್ಲ ನನ್ನ ಹಸ್ಬೆಂಡ್ ಮಸ್ತ್ ಕಂಚಿನ ಎಡ್ಡೆ ಆಪುಜಿದ್ರೆ ಎಂಕ್ಲ ಎಂಕ ಇಷ್ಟ ಆಪುಜಿ ಮಸಾಲೆ ತಿಕ್ಕೋಡು ಅಪ್ಪಣ ಮಾತ್ರ ಲಾಯ್ಕ ತಿನ್ಯಾರ ಲತಾ ಮೇರ್ ಅನ್ನ ಸಿಸ್ಟರ್ ನಯನಾಗೆ ಅಂಚ ಅರೆಗ್ ಹಾಯ್ ಪಂಡ್ರೆ ಬಂತೇವೆ ಹಾಯ್ ನಯನ ಸಿಸ್ ಎಂಚುಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಲತಕ್ಕ ಮೇರೆಗ್ಲ ದಯಬಂಡ ಮೇರ್ಲ ಎನ್ನ ವ್ಲಾಗ್ಸ್ ಏಪರ್ದಿಂಚ ಏನು ವ್ಲಾಗ್ಸ್ ಪಾಡೆ ಆನಿರ್ದಿಂಚ ಹಿಂಗೆ ಎಡ್ಡೆ ರೀತಿ ಕಮೆಂಟ್ ಮಾಡ್ಕೊಂಬರೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಇರೇಗ್ಲ ಏರ್ನಲ್ಲ ಹಾಯ್ ಪಂಡ್ರೆ ಬುಡ್ದುಬೋದಿತ್ತನ ಪ್ಲೀಸ್ ಇಂಕ್ ದಯಮಂತದ ಪನ್ಲೆ ದಯ ಮಲ್ಪೊಡ್ಚಿ ಏರ್ಲ ಬುಡ್ದುಬೋತು ಬಂದು ಓಕೆ ನನ್ನ ಒಣಸ್ ಮಲ್ಪುಂಡು ಎಂಗ್ಲು ಎಲ್ಲ ಕಾಣೆ ಬೇಗ ಲಕ್ಕೆರಡು ಕಾಣೆ ದಯಪಂಡ ಕಟೀಲ್ ಪೋರೆಂಡು ಕಟೀಲ್ಗೆ ದಯ ಪೋಪಿನ ಬಂಡ ಇನಿ ಶುಕ್ರವಾರ ಇನಿ ಬೋಡಿತ್ತದ ಇನಿ ಲೇಟ್ ಆಡ್ ಬಂದಾಗ ಕಾಡೆ ಪೋಪಿನಿ ದಯಪಂಡ ಎಂಗ್ಲ ಗಾಡಿ ಪೂಜೆ ಉಂಟು ಖಂಡಿತ ಯಾನಿಗ್ಲಿಗೆ ಪೂರ ಶೇರ್ ಮಲ್ಪೆ ಎಂಗ್ಲೆ 8 ಗಂಟೆ ಲಕ್ಕಿನ ಹಿಡ್ದಿಂಚದ ಯಾನಿಗ್ಲೆ ವ್ಲಾಗ್ಸ್ ಪಾಡುವೆ
ಮೀನು ಫ್ರೈ ಆಗುದುಂಟು ತುಕ್ಕದಾದತ್ತನ್ನು ಮಾಡಿದು ತುಲೆ ಮಸಾಲೆ ಉಂಟು ಫಿಶ್ ರೆಡಿ ಆಡೆ ಮಸ್ತ್ ಶೋಗ ಆತಂಡು ಯಾನೇನಿಯೇ ಅವು ಪೊಡಿ ಪಾಡ ಗ್ಯಾರಂಟಿ ಕೈ ಪುಂಡು ಬಂದು ದಾಲೆಜ್ಜಿ ಮಸ್ತ್ ಲಾಯ್ಕ್ ಆತಂಡು ಹಿಂಗ ಮೀನಿದ ಮಸಾಲೆ ತಿನ್ನೋಣ ಮಸ್ತ್ ಇಷ್ಟ ಎನ್ನ ಗುಣಂಚೇನ ಮಂಡ ಮಲ್ತಂಡ ಗಮ್ಮತ್ತು ಮಲ್ಪೋಡು ತಿಂದಂಡ ಗಮ್ಮತ್ತು ತಿನ್ನೋಡೊಂದು ಪಂಡ ಆಸೆ ಬಿಟ್ಟು ಅದು ತಿನ್ನಣ್ಣದಾದ ಪ್ರಯೋಜನ ಅವು ನಲ್ಲ ಆಸೆನೇ ಒರಿಯುಂಡು ಆಸೆ ಅದೇ ಒರಿಯುಂಡು ಹಂಚೊಬ್ಬರ ಬಲ್ಲಿ ತಿನ್ನಾಗ ನಮಗೆ ಏತ್ ಸಾಕಾಪುಣ ಆತನೇ ಎಟ್ಟು ತಿನ್ನೋಡು ಅಂಚೆನೆ ಹೆಂಗ ಮೀನ್ ತುಲೆ ನಾಲೇಪು ಶುದ್ಧ ಮಾಸದಲ್ಲಿ ಜಾಸ್ತಿ ದಿನ ಕಂಡ ಗಿಡ ಪೇರು ಪೂರ ಹಾಲಿ ಮಲ್ತಂದು ಅಂಚದು ಹೋಗ್ಪಾಡು ಯಾನ ಟೇಸ್ಟ್ ಮಲ್ತೆ ಯಾನ ಮುಂಚಿದ ಕೊಡಿಲ್ಲ ಚಿಕನ್ ಸುಕ್ಕಲ್ ಮಿಕ್ಸ್ ಮಾಡಿ ಮಲ್ತೀನಿ ನಿಜದ ಲಾಯ್ಕ್ ಆಗ್ತೇನೆ ಯಾನ್ ಕೈ ಪುಣುದೇನಿಯೇ ಚಿಕನ್ ಸುಕ್ಕ ಪಂಡ ಅಂಗಡಿದ ಪ್ಯಾಕೆಟ್ ಎತ್ತು ಯಾನ್ ಕೋರಿ ಸುಕ್ಕ ಪುಡಿಗೆ ಪಾಡ್ಬೇಕು ಅವು ಪಾಡ್ನಿಯನ್ನ ಇಂದ ಫ್ರೈ ರೆಡಿ ಆಂಡು ಮಾಮಿನ ತೌತದ ಕಚ್ಕೊಂಡು ಎಂಗ್ಲು ಉಂಪ ಇನ್ನಿತ ವ್ಲಾಗ್ಸ್ ನಿಕ್ಲಿಗೆ ಇಷ್ಟ ಅವು ಇನ್ನಿತ ವ್ಲಾಗ್ಸ್ ಏನು ಹೇಳಿ ಇಡೀಗೆ ಏನು ಮಾಡ್ದೊಂದಿಲ್ಲ ಇನ್ನಿತ ವ್ಲಾಗ್ಸ್ ಇಷ್ಟ ಒಂಜಿಗೆ ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ಕಾರ.